ಪರ್ಬಗೆ ತುಳುನಾಡು ಪರ್ಬಗೆ ಯಾನ ನಿಕಲ್ನ ಮೋಕೆದ ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ದತ್ತು ಊರುಡ್ದು ಪರ್ಬದ ಎಡ್ಡೆಪ್ಪುಲಿನ ಬಯಸುವೆ ಅಂಚನೆ ಇನಿ ಮೀಪಿನ ಪರ್ಬದ ಒಂಜಿ ಪೊರ್ಲುದ ಅವಸರ ಗುರ್ಕೇಜಿಡದಾನೆ ಕಟ್ಟುಕಟ್ಟಲೆ ಸಂಸ್ಕೃತಿನ ದುಂಬುಪತ್ತೊಂದು ಪೋಲಿ ಒಂಜಿ ಎಳ್ಳೆಯ ಬಾಜನುಡ್ಲ ನೀರು ಬೆಚ್ಚ ಮಲ್ದದು ಒಂಜಿ ತುಳುನಾಡದ ಸಂಸ್ಕೃತಿದ ಕಟ್ಟುಕಟ್ಟೆಲದ ಒಂಜಿ ಪೊರ್ಲುನು ತೋಜಾಗ ಆಯ್ತ ಒಂಜಿ ಉದಾಹರಣೆ ತೂಲೆ ಅಂದು ಎನ್ನ ಕಂಡೆನ ಮೆಗ್ಗೆನ ಎಲ್ಲಡುಲ್ಲೆ ಅನ್ನ ಪುಡೇದಿ ಪಂಡ ಎನ್ನ ಮೆಗ್ದಿನ ಮಗಲ್ ಎನ್ನ ಮಗಲೆ ಎನ್ನ ಮಗಲ್ ಅವೇನು ಪೊರ್ಲುಡು ಮಲ್ತು ತೋಜಾ ಒಂದುಲ್ಲು ಅಂಚೆನೆ ನಮ್ಮ ತುಳುನಾಡದ ಕಟ್ಟುಕಟ್ಟಲೆ ಒರಿಯಡು ಮಂಜುಲ್ದೆರ್ತ ಗಟ್ಟಿ ಮಲ್ತೊಂದುಲ್ಲು ಅವೇನು ತೋಜಾಗ ಒಂಜಿ ಚೂರು ನಿಕಲೆಗ್ ಶುಭಾಶಯ ಶುಭ ಸೊಲ್ಮೆಲೇನು ವಯಸ್ಸಾರೆ ಯಾನು ಈ ಒಂಜಿ ವಿಡಿಯೋ ಮಲ್ತೊಂದುಲ್ಲೆ ಅಂಚೆನೆ ತೂಲೆ ಮಂಜುಲ್ದೆರ್ತ ಗಟ್ಟಿದ ಒಂಜಿ ಪರಿಮಳ ಅಮ್ಮನ ಮಂಜುಲ್ದೆರ್ತ ಗಟ್ಟಿ ನೆನಪಾಣೆಂಕ್ ಅಂತ ಅವೇನು ಮಲ್ತದು ಪೊರ್ಲುಡು ಮಾಡ್ತದು ಅವೇನು ತೊಂದರುಡು ಒಂಜಿ ಬೇಯ್ಪಾವ್ನ ಪೊರ್ಲು ಆ ಪರಿಮಳನೇ ಪೇತೆ ಅಂದು ಪರ್ಬಗು ಮಂಜುಲ್ದಿರ್ತ ಗಟ್ಟಿ ಇಜ್ಜಿಡ ಎಂಚಾಪುಂಡು ಮಂಜುಲ್ದಿರ್ತ ಗಟ್ಟಿನ ಮಲ್ಪುನ ಒಂಜಿ ಪೊರ್ಲುನು ತೋಜಾವೆ ಯಾನು ಅಂದು ತೂಲೆ ತೊಂದರುಗು ಬಾರದಿರೆ ಪಾಡ್ದು ಐಡ್ದು ಬೊಕ್ಕ ಒಂಜೊಂಜಿ ಗಟ್ಟಿ ಪತ್ತಾಯಿನೇನು ಅವೇನು ಪೊರ್ಲುಡು ದೀದು ತೊಂದರುಡು ಬೇಯ್ಪಾವುಡು ಅಂಚೆನೆ ಬೆಲ್ಲದ ಪಾಕ ಪಂಡ ಬೆಲ್ಲಲ ತಾರಾಯಿಲ ಪಾಡ್ದು ಪಾಕ ಮಲ್ತದು ಅರಿ ನನೆತದು ಈದು ಬೊಕ್ಕ ಒಂಚೂರು ಉಪ್ಪು ಪಾಡ್ದು ಅವೇನು ಕಡೆದು ಮಂಜುಲ್ದಿರ್ತ ಇರೆಕ್ ಅವೇನು ಪತ್ತಾವನು ಗೊತ್ತುಂಡು ನಿಕಲಿಗ ಮಾತೆರೆಗ್ಲ ತುಳುನಾಡು ಎರೆಗು ಗೊತ್ತುಜ್ಜಿ ಗಟ್ಟಿ ಪತ್ತಾವನ ಅಂಚೆನೆ ತೊಲೆ ಅವೇನು ಗಟ್ಟಿ ಆಂಡ್ ಅಂದು ಗಟ್ಟಿದೊಟ್ಟಿಗೂ ಮಣ್ಣಿಲ ಉಂಡು ಮಣ್ಣಿದೊಟ್ಟಿಗೂ ದೋಸೆಲ ಬೊಕ್ಕ ಒಂಜಿ ತೋವೆ ಮಲ್ತದು ಅವೇನು ಕಾಂಡೆ ತಿಂಡ ನಿಕಲೆಗ್ ಸೊಲ್ಮೆಸಂದಾದ ಅಗಪುವೆಯಾನು